Family. Hi love birds family. Love birds family. ಯಾನ್ ಫೋನ್ ಕೊರ್ಪೆ ಪನ್ನಿ ಇದ್ದಾಯಿ ಶಾಲೆ ಪೋತುಜಾರು. ಪೋತುಜಿ. ಅಂದಾಯೆ ಪಿಂಕಂದನ. ಅವ ಎಂಚ ಗೊತ್ತಿ. Hi love birds family, guys good morning ಮಾತಾರೆಗ್ಲ. So ಇನಿ ಇನ್ನಿತ ರೂಟೀನ್ ನಿಗ್ಲೆಗ್ ತೋಜಾಗ ಪಂದೊಂಜಿ ವೀಡಿಯೋ ಮಂತೊಂದುಲ್ಲೆ. ಸೊ ಯಾನ್ ಕಾಂಡೆ ಹಿಡ್ದು ಬಯ್ಯ ಎನ್ನ ಅಮ್ಮನಿಲ್ಲಡೆ ಎಂಚೊಪ್ಪೆ ಪಂದ್. ಸೊ ನಿಂಗೆಲ್ಲ ಬಾಲೆಲೊಲ್ಲಲು ಆಲ್ ಎನ್ನ ಡೈಲಾಗ್ ನೇ ಪನ್ಪಿನೆಟ್ಟುಲ್ಲಲು. ಸೊ ಆಲ್ಡಲ್ಲ ಪಾತೆರ್ಪಾವ್ಯಾನ್. ಸೊ ಗಾಯ್ಸ್ ಇನ್ನಿತ ಕಂಟೆಂಟ್ ಅವೇ ನಾನು ಕಾಂಡೆ ಹಿಡ್ದು ಬಯ್ಯ ಮುಟ್ಟ ದಾದ ಮತ ಮಲ್ಪೆಂದು ಬಾಲೆ ಉಲಾಯುಲ್ಲಲು ಆಲ್ಡೊಂಜಿ ಪಾತೆರ್ಗ ಆಲ್ಡೊಂಜಿ ಪಾತೆರ್ದು ಬೊಕ ದಾದ ಮತ ಆಪುಣಂದು ಯಾನಿಕಲ್ನೊಟ್ಟಿಗೆ ಶೇರ್ ಮನ್ಪೆ. ಸೊ ಪೋಯತೆ. Family. Hi love birds family. Love birds family. Hi love birds family. Hi love birds family. Guys good morning ಮಾತಾರಿಗ್ಲಾ. Good morning. Guys next ಎನ್ನ ನೆಕ್ಸ್ಟ್ ಮೋಲೆ ಲಾಗ್ ಮಲ್ಪುನು ಎನ್ನ ಡೈಲಾಗ್ ಪೂರ ಬಾಯ್ ಹಾಟ್ ಬರೊಂದುಂಡು. ಅವಿನ್ ಪಂಡ್ರಿಂಜಿ ಬಾಬಾ ಪನ್ಲೆ hi love birds family. Hi love birds. ಅವಳು ತೂತ್ ಪನ್ನೋಡು ಗಾಯ್ಸ್ ನಕ್ಲೆ. ಇಂಚ ಪನ್ಪ್ಲೆ ಇಂಚ. Hi love birds family. Good Baba. So guys ಇನಿ ಎನ್ನೊಟ್ಟುಗು ಬಾಲೆ ಕುಲ್ದೊಲು ಒಂಜಿ ಲಾಗ್ ಮಲ್ಪುಗ ಅಂತ ಅತೆ ಬಾಬಾ ಅತೆ ಇರ್ ಮಲ್ಲ ಇವಾಗ ದಾದ ಮಾತ ಮನ್ಪಾರು ದಾದ ಮಾತ ಮನ್ಪಾರು. ಆ ಒಂದು ಬಾಲದ ಮೈಸೂರಿದ ಕೊರ್ದು ತಿತ್ತು ಬೋರು ನೆಟ್ಟಾಪುಜಿ ಇಂಚಿನ ಅವಸ್ಥೆ ಮಾರ ಕೊರ್ಗೆ ಅನ್ಷ ತಿತ್ತು ಮಾಡ್ರಿಜ್ಜಿ ನಾನು ಸಹ ತಿತ್ತು ಮಾಡ್ರಿಜ್ಜಿ. ಆ ರೆಡ್ ಬಿಡ್ತೆ. ಆಕ್ಚುಲಿ ಗಾಯ್ಸ್ ಮಸ್ತ್ ಉಪದ್ರಕಾರಿ ಕೀಟ ಎಂಕಲ್ನ ಬಾಲೆ ಅಂದೆ ಉಪದ್ರಕಾರಿ ಕೀಟನೆ. ಸೊ ಗಾಯ್ಸ್ ಬಾಲೆಡೊಂಚೂರು ಪಾತೆರ್ನಿ ಅವು ಬೊಕ್ಕ ಅಲ್ಲಿನ ತುಕ ಆಲ್ಡ ಪಾತೆರ್ಪಾಗ. ಸೊ ಇನಿ ಅಮ್ಮನಿಲ್ಲಡ್ ಫಸ್ಟ್ ವರ್ಕ್ ಕುಲ್ದಾನ್. ಸೊ ಬೇಲೆ ಡ್ಯೂಟಿ ಲಾಗ್ಲ ಆವೊಂದುಂಡು ಒಂಚೂರು ಫೋನ್ ಉಪ್ಪನ್ನಪಗ ಒಂಚೂರು ಒಂಚೂರು ಆ್ಯಡ್ ಮಂತದ್ದು ವೀಡಿಯೋ ಮಂತೊಂದುಲ್ಲೆ. ಸೊ ಆಂದ್ ಜೋಜಾಗ ಒಂದು ಮನ್ಪರೆ ಅವು ಏರ್ ಜೋಜಾ ಅವು ಏರ್ ಜೋಜಾ ಏರ್ ಜೋಜ ಕೃಷ್ಣ ಜೋಜಾ ಏರು. ಹಾ ಕೃಷ್ಣ ಜೋ ಜೋರ್ ಪಾತಿರ್ಡು ಬಾಬಾ ಕೃಷ್ಣ ಜೋಜ ಬನ್ನಿ ಆಂದ್ ಮೈಸೂರು ಬಿಟ್ಟಾರೆ ಕೃಷ್ಣ ಜೋಜಾ. ಹ್ಮ್ ಬಾಬಾಗ ಶಾಲೆ ದಾದ ಮತ್ತ ಕಲ್ಪಾದೇರು. ಹಾ ನಾಯಿ ಮರಿ ದಾದಿ ಇಂಚ ನಾಯಿ ಮರಿ ನಾಯಿ ಮರಿ. ಹಾ ಗಾಯ್ಸ್ ನಕಲೆ ಪದ್ಯ ಬನ್ನಿ ನಾಯಿ ಮರಿ ನಾಯಿ ಮರಿ. ಹಾ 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 ಬಕ್ಕ ಬಕ್ಕ. ಹಾ ಈರು ಇನಿ ಅಂಗನವಾಡಿ ಶಾಲೆ ಪೋತುಜಾರ್ ದಾಯಗ್ ಪೋತುಜಾರ್ ದಾನೆ ಶಾಲೆ ಪೋತುಜಾರ್ ಅಂಗನವಾಡಿ ಶಾಲೆ ದಾನೆ ಪೋತುಜಾರ್ ದಾನೆ ದಾನೆ ಪೋತುಜಾರ್ ದಾನೆ ಪೋತುಜಾರ್ ಅಂದ ದಾನೆ ಪಂಡ ದಾನೆ ಪೋತುಜಾರ್ ಅಂದ ದಾನಿನ ಪಂಡ ದಾದಾವು ಅಂದ ದಾನೆ ಶಾಲೆ ಟೀಚರ್ ಸರಿಜ್ಜೆ ದಾನೆ ಏತ್ ಬೇಲೆ ಮಲ್ಪರುಂಡು ಓ ಮತ್ತ ಬೇಲೆ ಮಲ್ಪರುಂಡು ದಾನೆ ಟೀಚರ್ಗ್ ಬೊಕ ದಾಗಿರ್ ಅಂಗನವಾಡಿ ಪೋಜಾರ್ ಶಾಲೆ ದಾಯಿ ಪೋತುಜಾರು. ಅಂದ ದಾಯಗ್ ಅವು ಒತ್ತರಿಜಿ ನೆರ್ಪೇರು ಅವ್ಳು ನೆರ್ಪೇರು ಮಾಮನಕುಲು ಒಬ್ಬ ನೆರ್ಪೇರು ಒಬ್ಬ. ಹಾ ಪಲ್ಲೆ ಯಾನ್ ಫೋನ್ ಕೊರ್ಪೆ ಪನ್ನಿ ಯಾನ್ ಫೋನ್ ಕೊರ್ಪೆ ಪನ್ನಿ ಇದ್ದಾಯಿ ಶಾಲೆ ಪೋತುಜಾರು. ಅಂದಾಯೆ ಅವ ಎಂಚ ಗೊತ್ತಿರಗ್ ಉಪದ್ರಕಾರಿ ಕೀಟ ಒಂದೀರು ಉಪದ್ರಕಾರಿ ಕೀಟ ಉಪದ್ರಕಾರಿ ಕೀಟ. ಅಲ್ಲ ಪನ್ನಿ. ಮಾಮಿಗೆ ದಾದ ಮತ್ತೆ ಹೆಲ್ಪ್ ಮಲ್ಪುವಾರ್. ಹ್ಮ್ ಜೋರ್ ಪನ್ನಿ. ಬೊಕ್ಕ ಹಾ ಬೊಕ್ಕ ಹಾ ಬೊಕ್ಕದ ಕಾರ್ಯ ಆತನೆ ತೂವೆ ಬೇರೆನಾ. ಕಾಲು ತೂವೆ ಬೇಲೆ ಅದೇ. ಬೊಕ್ಕ ಏರ್ ಬೇತೆ ಏರ್ ಮಲ್ಪುನು. ಹಾ ಕುಂಟಾಡ್ದುನು ಬೊಕ್ಕ ಹಾ ಬಾಜನ್ ಬೆಕ್ಕುನು. ಮಾಮಿ ಹಾ ಬೊಕ್ಕ ಅಡಿಗೆ ಮಲ್ಪುನು. ಹ್ಮ್ ಅಡಿಗೆ ಮನ್ಪುನೀರು ಮಾಮಿ ಮಾಮಿ. ಮಾಮಿ. ಪೂರಕ್ಲಿ ಮಾಮಿಯೇನೆ ಪೂಜಾ ಕೀರೆಗ್ ಓಲ ಮುಟ್ರೆ ಬಿಟ್ಟು ಪೂಜೆ ದಾಯಗ್ ಅಲ್ಲ ಬೋರು ಬಾಬಾ ಕೋಪ ಇಂಚ ಬರ್ಪಿನಿ ಬಾಬಾ ಕೋಪ ಇರೇ ಕೋಪ ಇಂಚ ಬರ್ಪಿನಿ ಗಾಯ್ಸ್ ಮೊಲ್ ವಿಡಿಯೋ ಮನ್ಪೊಡು ಅರಸಾಸನೆ ಮಲ್ಪೊಡು ಯಾನ್ behind the scene ಪಾಡುವೆ ಇಂಚ ಪೂರ ಎಂಕುಲು ಅಲ್ಡ ಪಾತೆರ್ ಪಾವ ಪಂದ್ ಸೊ ಉಪದ್ರಕಾರಿ ಕೀಟ ತೇರು ಎಂಚಿನೆ ಉಪದ್ರಕಾರಿ ಕೀಟ ಸೊ ಒಂಜಿ ಪದ್ಯ ಪಂಡ್ರೆ ಪಂಡ ಪದ್ಯಲ ಪನ್ಪುಜೋಲು ಕ್ಯಾಮರಾ ತೂಯ್ ಪೆಟ್ಟಿಗೆ ಸೈಲೆಂಟ್ ಆಪೊಲು ಅತೆ ಬಾಬಾ ಅತೆ ದಾಯಗ ಸೈಲೆಂಟ್ ಆಪಿನಿ ಗಾಯ್ಸ್ ಬಾಲೆ ಕುಲ್ದೋಲು ಎದುರುಡು ಸೊ ಆಲ್ನ ಎದುರು ಯಾನಿಂಚೆ ಕ್ಯಾಮರಾ ಪತ್ತಂಡ ಆಲ್ ಬರ್ಪುಜೋಲು ವೀಡಿಯೋಗು ಸೈಲೆಂಟ್ ಆಪೊಲು ಸೊ ಮಾತ ಗೊತ್ತಾಪುಂಡು ಜೋಕ್ಲೆಗ್ ಅಂಚಾದಿತ್ತೆ ಭಾರಿ ಬ್ಯುಸಿ ಮೊಬೈಲ್ ತೂಪಿನಿಟ್ಟು ಈ ಮೊಬೈಲ್ ಅಂಚಿ ಬತ್ತಿ ಬೊಕ್ಕ ಈ ಕಾರ್ಟೂನು ಅವೇ ತೂಪಿನಿ ಸೊ ತೋಜಾವೆ ಇಂಚ ಬ್ಯುಸಿ ಉಲ್ಲೋಲ್ ಪಂದಿಕ್ಲೆಗ್ ಸೊ ತೂಲೆ ಗಾಯ್ಸ್ ಗಾಯ್ಸ್ ತೂಲೆ ಬಾಲೆ ಭಾರಿ ಬ್ಯುಸಿ ಉಂಡು ಇಂಚ ಓದರೆಲ್ಲ ಓದುಜಿ ಮಾತ್ರ ಅತೆ ಬಾಬಾ ಇರೆಂಜಿ ಅನ್ಪುನಿ ಮೊಬೈಲ್ಡ್ ಎಂಜಿನ ಅನ್ಪುನು ಓಕೆ ಓ ಶಾರ್ಟ್ಸ್ ಪೂರ ತೂಪಿನಿ ಬಾಲೆ ಭಾರಿ ಜೋರಾತನಿ ಯೂಟ್ಯೂಬ್ ಅದೇ ಯೂಟ್ಯೂಬ್ ಶಾರ್ಟ್ಸ್ ತೂಪಿನತೆ ಓ ಶಾರ್ಟ್ಸ್ ತೂಪಿನಿ ರವು ಬಾಬಾ ಸೊ ಗಾಯ್ಸ್ ಬಾಲದೊಟ್ಟು ಪಾತೆರ್ನ ತೂಯರತೆ ಎನ್ನ ವರ್ಕ್ ಲಾಂಡ್ ಇತ್ತ ಗಂಟೆ 4 ಗಂಟೆ ಆಂಡ್ ಸೊ ಒಂಚೂರು ಎನ್ನ ಚಿಕ್ಕಮ್ಮನ ಕುಲುಲ್ಲೇರು ಅದಕ್ಕೋಸ್ಕರ ಒಂಚೂರು ವಾಕಿಂಗ್ ಪೋಕಂದು ಪಿದಾಡ್ದೆ ಇತ್ತೆ ಎನ್ನ ದೊಡ್ಡನಿಲ್ಲ ಪೋದು ಅಲ್ತು ಬೊಕ ಅಲ್ತೆರ್ದು ಒಂಚೂರು ಎಂಕಲ್ನ ಮುಲ್ಪ ಒಂಚೂರು ಗ್ರೌಂಡ್ ಉಂಡು ಸೊ ಒಂತೆ ವಾಕ್ ಮಲ್ಪುಗ ಬಂದು ಪಿದಾಡಿ ಐತೆ ಎಂಕಲು ಸೊ ಅಲ್ಪದ ವ್ಯೂ ಮಾತ ನಿಕ್ಲೆ ತೋಜಾವೆ ಎಂಕಲ್ನ ಕೊಲಕಾಡಿ ಅಮ್ಮನ ಇಲ್ಲು ಸೊ ಕೊಲಕಾಡಿದ ಗುಡ್ಡೆ ಎಂಚೊಂಡು ಪೂರ ತೋಜಾವೆ ನಿಕ್ಲೆಗ್ ಅಲ್ತು ಬೊಕ್ಕ ಎನ್ನ ಚಿಕ್ಕಮ್ಮಲ್ಲೇರು ಸೊ ಚಿಕ್ಕಮ್ಮ ಪಿದಾಡ್ದು ರೆಡಿ ಆತಿರ್ತದೆ ಪೋಂದುಲ್ಲೇರು ಅರ್ನ ಡ್ಯೂಟಿ ಎಂಚ ಪಂಡ ಆರು ಫುಲ್ ಎಂಜಿನ ಕಾಲ್ ಸೆಂಟರ್ದಲ್ಲ ಕನೆ ಫುಲ್ 24 ಗಂಟೆ ಪಾತ್ರ ಒಂದೇ ಅಪ್ಪುನು ಅಂಚಾದಿತ್ತೆ ವೀಡಿಯೋ ಒನ್ನಾಗ ಲೇಟ್ ಪಾತ್ರ ನಂಗೆ ಗೊತ್ತುಜಿ ನನ್ನ ಕಾಲ್ ಬರುವರೆಗೆ ಅತೆ ಪೋಯ್ ಅತೆ ದೂರ ಬಿದ್ದಾಡ್ನಿ ಪೆಟ್ಟಿಸ್ಲಕ್ಕ ಹಾಂ ಪೆಟ್ಟಿಸ್ಲಕ್ಕ ದೂರ ಬಿದ್ದಾಡ್ನಿ ದೊಡ್ಡನಿಲ್ಲಾಗ ಒಂಚೂರು ಪೋದು ಅವ್ಲು ಪಾತೆರ್ದು ಅಲ್ತ ಬಕ್ಕ ನಿಕ್ಲೆಗ್ ಅಲ್ಪದ ಪೂರ ವ್ಯೂ ತೋಜಾವೆ ಸೊ ಪೋಯ್ ಗಾಯ್ಸ್ ಇತ್ತೆ ಎಂಚಾತನ್ ಪಂಡ ಎನ್ನ ಆಂಟಿ ಎನ್ನ ಮೆಗ್ದಿಲಕ್ಕ ತೋಜುವೆರ್ ಆರ್ ಯಾನ್ ಅಕ್ಕಲಕ್ಕ ತೋಜುವೆ ಅತೆ ಎಂಕೆ ಪಲ ಪನ್ಪೇರ ಸೊ ಅಮ್ಮ ಲೆಕ್ಕ ಉಲ್ಲ ಅಂದೆ ಗಾಯ್ಸ್ ಯಾನ್ ಎನ್ನ ಅಮ್ಮ ಲಕ್ಕ ಇಲ್ಲನ ಸೊ ಯಾನ್ ಅಮ್ಮನ ಅಮ್ಮನ ಮಗಲತ್ತ ಮಾರೆ ಈ ಪೊಸಿಷನ್ ಈ ಪೊಸಿಷನ್ ಈ ಪೊಸಿಷನ್ ಚೂರು ಅಮ್ಮ ಲಕ್ಕನೆ ಆತೆಗೆ ಒಂಚೂರು ತೋರಾತೆ ಬೊಡ್ಡಿ ಬೊಡ್ಡಿ ಲಕ್ಕ ದಾದ ಅನ್ಪುನ್ ಕುಲಂಜಿ ಅಂಕಲ್ನ ಅಜ್ಜರ್ನ ತೋಟ ಒಂದು ತೂಲೆ ಅಜ್ಜರ್ನ ತೋಟದ ಸಾದಿಡ್ ಪೋಡು ಯಾನ್ ಈ ದೊಡ್ಡನ ಇಲ್ಲದ ಹೋಮ್ ಟೂರ್ ಮನ್ನಾಗ ತೋಜಾದ ಜಿ ಇನ್ನೇನು ಪಂಡ ಜೋರು ಬರ್ಸ ಬರೋಂದಿತ್ತುಂಡು ಜೋರು ಬರ್ಸ ಬರೋಂದಿತ್ತುಂಡು ಅಂಚ ಅದು ತೋಜಾರ ಆಯ್ಜಿ ವೀಡಿಯೋಸುನು ಸೊ ಇತ್ತೆ ಮರಿಯಲತೆ ಅಂಚಾದ ಸೊ ಒಂದೇ ಎನ್ನ ಅಜ್ಜರ್ನ ತೋಟ ಮೂಲೆ ಆಯ್ತು ಅಜ್ಜರನ್ ಪೊತ್ತಾದೀನಿ ನಾನು ಮೂಲೆ ಎನ್ನ ಅಜ್ಜರನ್ಲ ಎನ್ನ ಮಾಮ ಕೋ ಮೊರಣಿದ ವೀಡಿಯೋ ಅಂತ ತೋಜಾದಿತ್ತತೆ ಆ ಮೂಲೆ ಅಕಲೇನು ರಡ್ಡು ಜನನ್ಲ ಪೊತ್ತಾದೀನಿ ಪೋಯಿ ಒಂಜಿ ದೊಡ್ಡಡ ಪಾತೆರ್ಗ ಪಾತೆರ್ದ ಬೊಕ್ಕ ಅಲ್ಪ ಪಡ್ದು ಪೋಯಿ ಬರ್ಸ ಬರ್ಪಿಲಕಲ್ಲ ಉಂಡು ಗೊತ್ತು ಜಿ ಹಾಂ ಬರ್ಸ ಸೀಸನ್ ಬರ್ಸಾರಂದು ಬೊಕ್ಕ ಅದು ಬೊಕ್ಕ ಅರ್ಪಣತಿ ಸೊ ಗಾಯ್ಸ್ ತುಲೆ ಒಂದು ನಮ್ಮ ನಲ್ಪದ ಗ್ರೌಂಡ್ ಒಂದು ಮುಲ್ಲು ಮುಲ್ಲ ಗಾಡಿ ಕಲ್ತದೆ ಆನ್ ಸೊ ಮುಲ್ಪುರ ಕೆಲವು ಗಣಪತಿ ಕಾಯಿಲು ಬೂರ್ದ ತುಲೆ ಒಂದಕ್ಕೆ ಎಂಗಲ್ನ ಎನ್ನ ಮೆಗ್ದಿತ್ತು ವೀಡಿಯೋ ಅಂತಂದುರ್ಲಲು ಅಲ್ಲಿ ಕೇಳೊಂದಿತ್ತಲ್ಲ ಒಂದು ಚುಕ್ಕ ಬಂದು. ಆ್ಯಕ್ಚುಲಿ ಒಂದು ಚುಕ್ಕತ್ತು ಚುಕ್ಕುದಲಕನೆ ಉಂಡು ತುಲೆ, ಸೇಮ್ ಚುಕ್ಕುದಲಕನೆ ಉಂಡು. ಆ್ಯಂಡ್ ಒಂದು ಗಣಪತಿ ಕಾಯಿ ಪನ್ಪೇರು neck. So neck ಸೊಂಡಿಲ್ ಪೂರ ಉಂಡು ತುಲೆ. ಸೊ ಸೊಂಡಿಲ್ ಬಿದೇ ಬರ್ಪಿನಿ, ಏಕೋಸ್ಕರ ನಂದು ಗಣಪತಿ ಕಾಯಿ ಗಣಪತಿ ಕಾಯಿ ಅಂತ ಪನ್ಪಿನಿ. ಸೊ ದುಂಬು ಪೂರ ಎಂಕುಲು ನೆಟ್ಟು ಗೊಬ್ಬು ಒಂದು ಇತ್ತ ಶಾಲೆ ಪೋನಾಗ ಮರ ತಡಿಟ್ಟು ಪೂರ ಬೂರ ಒಂದು ಇತ್ತುಂಡು. ಆ ಇಟ್ಟೆ ಕೂಡ ಗಿಡ ಆಪುಂಡು ತುಲೆ, ಬೇರ್ ಬೈದೀನಿ. ಸೊ ಬೇರ್ ಬತ್ತದು ಅಲ್ಪನೆ ಮಣ್ಣು ದಡಿಗೆ ಹೋದು ಕೂಡ ಒಂಜಿ ಗಿಡ ಆಪುಂಡು, ಅಂಚ ರಾಶಿ ಗಿಡ ಆಪುಂಡವು. ಸೊ ಅಂಚ ಕೆಲವು ಬೂರ್ದ ತುಲೆ, ಕೆಲವು ಬೂರ್ದ ಮಸ್ತ್ ಬೂರ್ದು ಉಂಡೆಟೆ. ಚುಕ್ಕು ಬಂದು ಏರ್ಲ ತಿನ್ನೊಚ್ಚಿ, ಚುಕ್ಕು ಬಂದು ಚುಕ್ಕು ಬಂದು ಏರ್ಲ ತಿನ್ನೊಚ್ಚಿ. ಸೊ ನಾನೊಂಚೂರು ವಾಕಿಂಗ್ ಮನ್ಪುವೆ. ಕೆಲವು ಸಮಯ ಬೊಕ್ಕ ಇಂಚು ಬತ್ತೀನಿ, ಮತ್ತು ಬೊಕ್ಕ ಒಂಜಿ ಏತು ಒಂಜಿ ಒಂಜಿ ವರ್ಷ ಬೊಕ್ಕ ಇಂಚು ಬತ್ತೀನಿ. ಎರಡು ದುಂಬ ಐದಿನ ಹೆಜ್ಜೆ ಇಂಚಿ. ಸೊ ಅಲ್ಪನೆ ಬರ್ಪಿನಿ ಅಲ್ಪನೆ ಪೋಪಿನಿ ಅಂಚಾದ್. ಬೊಕ್ಕ ಒಂಜಿ ಅಲ್ಪ ಒಂಜಿ ಬಾರಿ ಬಿಸಿ ತಾರು ವಾಟಿ ಬತ್ತೊಂದು ಪೋಂದುಲ್ಲೇರು ತುಲೆ, ಆರು ವಾಟಿ ಬತ್ತೊಂದು ಬಿಸಿ ಉಲ್ಲೇರು. ನೇ ಮೂಲು ಇಲ್ಲಿ ಓಲ ಎಲ್ಲಿಜ್ಜಿ, ನಾಲ್ ವಾಟಿ ಬತ್ತೊಂದೇರು, ನಾಲ್ ವಾಟಿ ಬತ್ತೊಂದು ಪೋಂದುಲ್ಲೇರು. ಆಡ ಒಂಜಿ ಇಲ್ಲಿಲ್ಲ ತೋಜೊಂದಿಜ್ಜಿ, ತಿರ್ಗದಂತೆ ಸಾಕಾಂಡ ಅಂಚ ಅದು ಯಾನ್ಲೆನ್ನ ಆಂಟಿಲ್ಲ ಒಂದು ತುಂಬೇ ಬಚ್ಚೆಲ್ ಅವೇನೊಂಚೂರು ಕೂಡ ಇಂಚಿ ಮುಕ್ಕುಡ್ಬಾರ್ದಂತೆ. ಅವು ಬಲಿ ಪುಂಡಿ ಅಡೆ ಪೋನಾಗ ದೆತ್ತೆ ಅನ್ವರ ಒಯ್ಟ್. ಅಯ್ಯೋ ದೇವರೇ, ಮೇರ್ನ ಕಾಮಿಡಿ. ಒಂಜಿ ಮೇರು ಒಂಜಿ ಮಿದ್ದೆ ಆಂಟಿ ಬೊಕ್ಕಲೊಂಜಿ ನಾಲೈ ಮಗುರ್ನೆಜ್ಜಿ ಏಪಲ ದಾದ ಒಂಜಿ ಮಿಸ್ಟೇಕ್ ಉಪ್ಪುಂಡೆ. ಸೊ ಗಾಯ್ಸ್, ಎಂಕುಲು ಒಂಚೂರು ಡಿಸೈಡ್ ಮಂದ್ ಒಂಜಿ ನಾಲೊಂಜಿ ಎಕ್ಸಸೈಸ್ ಮನ್ಪುಗ ಬಂದು. ಎನ್ನೊಟ್ಟು ಎಂಕ್ ಬೋರ್ ಆಪುಂಡತೆ, ಐಕೋಸ್ಕರ ಮೆರೆನ್ ಒಂಜಿ ಎಕ್ಸಸೈಸ್ ಮನ್ಪುಗ. ಎಂಕುಲು fast fast exercise ಮನ್ಪುವ. ಎಂಕ್ ಇತ್ತೆ ಈರ್ ಬಂಜಿನಾರ ಆದಿಪ್ಪುನ ದಾದ ಎಕ್ಸಸೈಸ್ ಮಂದ ಸಾವಿರ ನರ್ವಟ್ಟೆ ನರ್ ನರ್ವಂಟಿತ್ತಿನ. ಯಾನ್ ಇರೆಗ್ ಎಕ್ಸಸೈಸ್ ಬಂದು ಬರ್ಪೀರ್ ಮನ್ಪೋಡು ಫಸ್ಟ್ ಇಂಚದ ಫಸ್ಟ್ ಇಂಚ. ಸೊ ಗಾಯ್ಸ್, ಯಾನ್ ಒಂಜಿ ಸಿಂಪಲ್ ಎಕ್ಸಸೈಸ್ ಬಂದು ಬರ್ಪಿನಿ ಇಕ್ಲೆಗ್ ಉಂತಲಿ. ಈರ್ನ ಬಾಡಿಗೆ ಎಕ್ಸಸೈಸ್ ಬಂದ್ರೆ ಕೂಡ ಪೂರ ಪೂರ ಬಾಡಿ ಮಾಜಿದ್ ಪೋ. ಸೊ ಫಸ್ಟ್ ಸೊಂಟ ಬತ್ತಡು ಇಂಚ ಮನ್ಪೊಡು ಎಂಚ. ಫ್ಲಾಪ್ ಆಂಡ್ ಜೋರ್ ಬರ್ಸ ಬರೊಂದುಂಡು. ಇತ್ತೆ ಎಂಕಲ್ ಲೌನುಂಡು ಎಂಚ ಬೋಬಿನಿ ಜೋರ್ ಬರ್ಸ ಬರೊಂದುಂಡು. ಹಾವು ಏನ ವಾಟಿಂಡತ್ತೆ ವಾಟಿನ್ ಮಂಡಿದಿಲೆ ಅತಿ ಅರೆಗ ಆರು ಚಂಡಿ ಅಂಡಲ್ಲ ಮಂಡೆ ಮಂಡೆ ಹೆಚ್ಚೆಜ್ಜಿ ಫೋನ್ ಚಂಡಿ ಆಪುಂಡು. ಎನ್ನ ಐಫೋನ್ ಉಂಡು ಅವಳು. ಗಾಯ್ಸ್, ಅಲ್ಪ ಗ್ರೌಂಡ್ ದೈಟ್ ಇತ್ತ ಎಂಕುಲು ಎಂಗಲ್ನ ಒಂಚೂರು ಎಕ್ಸಸೈಸ್ ಪೂರ ಅರ್ಧೋಡೆ ಉಂತುಂಡು. ಈ ಒಂಜಿ ಬರ್ಸ ಒಂಚೂರು ಎಂಕಲ್ ಗಿಡ ತಿನ್ನ ಅಂದ ಅಲ್ಪ ಅರ್ದು ಗೊತ್ತುಜ್ಜಿ. ಸೊ ಎಂಕಲ್ನ ಮೂಲೊಂಜಿ ಲಚ್ಚಿಲ್ ಬಂದುಂಡು, ಅಡೆ ಪೋಂದುಲ್ಲ. ಆಯ್ತು, ಎಂಕಲ್ನ ಬೃತಿ ಬಾಬಲ ಜಾಯ್ನ್ ಆಯರು ತುಲೆ. ಸೊ ಪೋಂದುಲ್ಲ. ಸೊ ಅಲ್ಪದಲ್ಲ ವ್ಯೂ ಒಂಚೂರು ತೋಜ ನಿಕ್ಲೆಗ್ ಯಾನ್. ಸೊ ಪೋಯಿ ಲಚ್ಚಿಲ ಅವಲತ್ತಿ ಆಯ್ಟೆ ಕಾಡ್ದಲ್ಲ ಕಾತಂಡು ಆಯ್ಟೆ ಸಾದಿ ಇಜ್ಜಿ. ಲಗೋರಿ ಗೊಬ್ಬ ಅಂತ ಶೇ ಪೂರ ತೆಜ್ಜಿ ಒಂದು ಲಗೋರಿ ಮೆಮೊರೀಸ್ ದೊಂಜಿ ಲಗೋರಿದೊಂಜಿ ಮೆಮೊರೀಸೇ ಬೇತೆ. ಮೇ ಮಸ್ತ್ ಹುಷಾರ್ ಲಗೋರಿ ಗೊಬ್ಬು ನೆಟ್ಟು. ಶೇ ಯಾನ್ ಲಾಸ್ಟ್ ಒಂದು ಒಂದು ಹಿರ್ದಿಕೊಂದು ಎತ್ತು jar old video. ಯಾನ್ ಯಾನ್ ಬಲ್ಪ್ ನೆಟ್ಟು ಅಂತೆ ಪಿರ, ಯಾನಂತೆ ಬಲ್ಪ್ ನೆಟ್ಟು ಪಿರ ಅಂಚಾದು. ಸಾರಿ ಪೆಟ್ಲ ದಿನ ಒಂತೇಜಿನಲ್ಲ ಅವು ಬಾಲ್ ಇಡು ಅಂದಂದು ಆಪೋಸಿಟ್ ಪಾರ್ಟಿ ಇತ್ತಿನ. ಚಿಕ್ಕಪ್ಪನ ತೋಡು ಆ ಅಂಗಿಲ ಪಾಡ್ನಿಜ್ಜಾರು, ಆ ಸೋಕು ಬೆರಿ ತೋಜ, ಆ ಬೆರಿಕೆ ಕೊರೊಂತೇರು ಎಂಜಿನ ಅಂಬಿ ಪೂರ ಜಾಲಿ ಅಂತುಂಡು. ಬೂರುನು ಪತ್ತುನು she ಬೊಕ ಅವೆ ಮಸ್ತ್ ತಾಗದನು. ಹಾ ಅಂದು ಕ್ಯಾರೇಜಿ ಪಪ್ಪ ಇಂಚ. ಪಪ್ಪಗೆ ಗಾಯ್ಸ್ ಒಂಜಿ ಕುತ್ತಿ ತಾಗದೀನಿ ಅಲ್ಪ ಆರ್ ನೆತ್ತೆರ್ತುವುದು. ಸ್ಟಾಪ್. ಆರ್ನ ಲಗೋರಿ ಸ್ಟಾಪ್ ಆತನ ಆರ್ ಬೈದಿನಿ ಏಜಿ ಬಕ ಲಗ ಲಗೋರಿಗೆ ಒಂತೆ ಪುಕ್ಕೆಲೆ ಪಪ್ಪ ಆರು ಅತೆ ಇತ್ತ ಈಡತು ಅಂತ ಒಂತೆರಡ ಪಪ್ಪ ಎನ್ನೇರು ಬಾರಿ ಪುಕ್ಕೆಲೆ ಅನ್ಪೊಲೆ ಪನ್ವೇರು. ಮತ್ತೆ ಪ್ರಜ್ಞಾ ನಂಜಿ ಪ್ರಾಂಕ್ ಮನ್ಪುಗ ಅಲ್ಲಿ ಪ್ರಾಂಕ್ ಆಪೊಲ್ಲ ಜೊತೆ ಕೊಂಚ ಕಾಲ್ ಮನ್ಪುಗ ಅಲ್ಲಿಗೆ ಅಂದಂದು ಆಂಟಿ ಪೋಪ ಅಂತೀರಿನಿ. ಸೊ ಮಾಡಲ್ಲ ಪಂಡೆ. ಎರಡ ದೊಡ್ಡಡ ದೊಡ್ಡ ಅಪ್ಪುಜಿ. ಬೊಕ್ಕ ಪೋತ. ಸೊ ಅಲ್ಲಿ ನಂಜಿ ಪ್ರಾಂಕ್ ಮನ್ಪುಗ ಬಂದಿತ್ತೆ ಎನ್ನೊಂದು ಲಾಲ್ ಪ್ರಾಂಕ್ ಆಪುಲಿಜ್ಜೆ ಗೊತ್ತುಜ್ಜಿ ಮೊಳ್ಪು ಅಕುಲು ಪೋತಾರೆ ಇಜ್ಜ ನಂಬರ್ ಇಜ್ಜಿ ಗೊತ್ತುಜ್ಜಿ. ಸೊ ಒಂಜಿ ಫೋನ್ ಅನ್ಪುಗ ಲೌಡ್ ಸ್ಪೀಕರ್ ದಿಲೆ. ಲೆಪ್ಪೋಲ ಅಲ್ಲ ಬೈಕ್ ಬರ್ತೀನಿ. ಅಲ್ಲಿ ಮಾನು. ಬೈಕ್ ಬರ್ತಾ ಹಾ ಪ್ರಜ್ಜು ಅಲ್ಲ ಅಂದ. ಯಾನ್ ಇತ್ತೆ ಮುಲ್ಕಿ ಮುಟ್ಟಿನಾತೆ ದಾದದೆ. ಒಲ್ಪ ತುಯ್ಯ ಒಲ್ಪ ತುಯ್ಯ. ಹಾ ಯಾನ್ ಒಂಜಿ ಪಾಡ್ದೆ, ಯಾನ್ ಒಂಜಿ ಪಾಡ್ದಿತ್ತೆ. ಕೋಡ್ದನೆ ಆನಿ ಕೋಡ್ದನೆನಾ ಕೋಡ್ದನೆ. ಹಾ. ಏ, ಬಲ ಬಲ, ಬಲ, ಬಲ. ಐಸ್ ಒಂದು ಪ್ರಾಂಕ್ದ ಪ್ರಾಂಕ್ ಮನ್ ಬರ್ಬೋದು ಎಂಕುಲೆ ಪ್ರಾಂಕ್ ಆಯ್ ಅಲ್ಲಿ ತುಯ್ಯೋಲ್ಗೆ ಎಂಕುಲೆ ಅಂಚಿದ್ ಬೈದೊಲ್ಗೆ. ಸೊ ಎನ್ನ ಆಂಟಿ ಆರೆ ಕನ್ಫ್ಯೂಷನ್ ಆವೊಂದುಲ್ಲೇರು ಓ ಅಂಗಿ ಪಾಡ್ದೆ. ಆಲ್ ಎಡ್ತು ಬರ್ತದೆ ಈ ಬಲ. ಸೊ ದಾದಾ ಅನ್ಪುನ ಪ್ರಾಂಕ್ ಆಯ್ಜಾ ಪ್ರಾಂಕ್ ಹೀರಾಯಿನಿ ಅತೆ ಅತೆ ಪಿನ್ನೆ ಆಂಟಿ ಪ್ರಾಂಕ್ ಹೀರಾಯಿನಿ. ಸಾರಿ ಗ ಮ ಪ the ನಿ ಸ ಅಂತ್ಯಕ್ಷರಿ ಆಡೋಣ ಬಾ. ಆ ಬಾ ಎಂಕೆ ಬರ್ತಂಡು ಯಾನ್ ಬಾ ಇಂಚಿನ ಬಾಟ ದಾದುಂಡು ಈ ಸಾಂಗ್. ಬಂದಾಳೋ ಬಂದಾಳೋ ಬಿಂಕದ ಸಿಂಗಾರಿ, ಬಂದಾಳೋ ಬಂದಾಳೋ ಚಂದಿರ ಚಕೋರಿ, ತಂದಾಳೋ ಮ್ಯೂಸಿಕ್ ಪಡ್ಲೆ ಟೆಟ್ಟೆ ಟೆ, ತಂದಾಳೋ ಪ್ರೇಮದ ಸಿರಿ ಟೆಟ್ಟೆ ಟೆ ಟೆಟ್ಟೆ ಟೆಟ್ಟೆ ರೇ ಸಿರಿ. ಹ್ಮ್ ರೀ ರೀ ಹಾಂ ರೀ ಬನ್ನಿ. ದಾದ ಬಂದಿಂದೆ ರಾ ರಾ. ರೀ ಹಾಂ ರಾ ರಾತ್ತವ್ ರೀ ಅವಳು. ರೀ ಎಂಚ ಬಂಪಿಂದೆ? ಹಾಂ ಯಾ ಬಾಪ ನಿಮ್ಗೆ ಬಾನಿ ಬನ್ನಿ ಅದೇ ರೀ ಆಪುಜಿ ಅವಿಂಚ. ಅವ್ರು ಆಟರ. ಅಚನ ರೋ ರೋ ರೇ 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 ಪೂರ ಅಂಚೆ ಆಪುಂಡು ಹಾ ಬಾಪುಜಿ. ರಾ ರೀ. ಚೀ ಪೊಟ್ಟವು. ಈತ ದಾದ ಸಾಂಗ್ ನೀ ಪನ್ನ ಚಂದ. ಆ ಉಂಡತ್ತು ಬೇತೆ ಓಲ. ಪನ್ನ ಪನ್ನ. ರಿಂಗ ring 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 ರೇ ಇಂಜ. ರಿಂಗ ring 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 ರೇ. ಅವು ಯಾವ ಬಂದು ಕೊರ್ನೀರೆಗ್ ಅಂಚೆನೆ. ಬಕ್ಕ ಅವು ಒಂಜೊಂಜಿ ಮಾಡಿ ಬಂದ ಆಪುಜಿ. ಏ ಇಂದೆ ಗೊತ್ತಿಲ್ಲ ಬನ್ನಿ. ಸಾರಿಗಮ ಪಾತುಲೆ ಬತ್ತಿ ಬೊಕ್ಕ ಪಾಪೋ ಪೀಪು ಅವು ಆಪುಜಿ ಯಾ ಪೀಟೆರ್ಲೆ. ಆ ಬನ್ನಿ ಐತೆ ರಿಂಗ ಐತೆ ರೀ ಬಂದು ಕೊರಿಯತ್ತ ರೀ ಬೇತಿ ಮನ್ಯ. ಯಾನ್ ನನ್ನ ಓಲ್ ರಿಂಗ್ ರೀ. ರೀ ರೀಟ್ ಪದ್ಯನ್ನಿ. ರೀ ಹಂಗ್ ಗೊತ್ತುಜಿದೆ ಆ ಪದ್ಯ ಬರ್ಪುಜಿ ಬಂದೆ. ಮೀ ಬನ್ನಿ ತೊಂಡೆಕಾಯಿ ಬನ್ನಿ. ಬನ್ನಿ ಹಾ ಜೋರ್ ಬನ್ನಿ. ಇಂಚಮ್ಮ ತೆಲ್ಪುಜ. ಇದಾರೆ ತೆಲ್ಪು. ಆಯಾನ್ ತೆಲ್ಪುಜ ಅಂತ ತೆಲ್ಪುಜ ಬೆಂಡೆಕಾಯಿ ಹಾಲು ಬನ್ನಿ. ಅಂಚೆನೆ ಇದು. ಜೋರ್ ಜೋರ್ ಬನ್ನಿ ಬೆಂಡೆಕಾಯಿ. ಬೆಂಡೆಕಾಯಿ ತೋಟದಲ್ಲಿದೆ, ಉಂಡ ಒಂದು ಬೆಲ್ಲದ ತಪ್ಪಲದಲ್ಲಿದೆ. ಹ್ಮ್. ಕುಂಕುಮ ಮೂಲೆಯಲ್ಲಿ ಕುಳಿತಿದೆ. ಎಲ್ಲಿ ಮೂಲೆಯಲ್ಲಿ ಕುಳಿತಿದೆ? ಅಲ್ಲಿದೆ ಅಲ್ಲಿದೆ. ಎಲ್ಲಿದೆ? ದನು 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 ತೋಚ್ಪಾಲೆ. ಎಲ್ಲಿದೆ? ದನು ಕುಯ್ ಕುಯ್ ನಾಯಿ ಮರಿ ಎಲ್ಲಿದೆ? ನಾನು ನಾಯಿ. ಓ ದೇವರೇ ಅಲ್ಲಂಬೆ ದನು ನಾಯಿಗೆ. ದನು ರೂಟಿ ಮಲ್ಪೇರೆ. ಬಿಂಕದ ಸಿಂಗಾರಿ ತಂದಾಳು. ಹಲೋ ತಿತ್ತೇರೆ. ತಂದಾಳು. ತಿತ್ತೇರೆ ಗಾಯ್ಸ್ ಒಂದು ಎನ್ನ ಮೆಗ್ಗೆ ಬಾರಿ ಬಿಸಿ ಇಲ್ಲೇರು. ಸೊ ಆಯನ ವೀಡಿಯೋ ಅಂತ ಅಂತೀನಿ. ಸೊ ಇತ್ತೆಲ್ಲ ಆಯನ ಕೈಟೆ ಕೊರ್ಪೆ ಆಯನ ವೀಡಿಯೋ ಮಲ್ಪದನು ಮಲ್ಪಲ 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 ಮಲ್ಪ. ಗಾಯ್ಸ್ ಇತ್ತೆ ಕೊಡೊಂಜಿ game change and. So ಮುಜ್ಜನ ಉಂತುದೇರು ಅಲೆಗ್ ಏರ್ ಯಾನ್ ಬರೋಡ ಹಾಂ ಹಾಂ. ಸೊ ಎಂಕುಲು ನಾಲ್ ಜನ ಇಟ್ಟು ಅಲೆಗ್ ಏರ್ ಇಷ್ಟ ಉಲ್ಲೇರ್ ಬಂದ ಅಲ್ಲಿ ಬತ್ತು ಮುಟ್ಟೋಡಿಗೆ. ಸೊ ಒಂಜಿ ಅಲ್ ಅಣ್ಣೆ ಅಲ್ತ ಬೊಕ್ಕ ಒಂಜಿ ಮಾಮಿ ಅಲ್ತ ಬೊಕ್ಕ ಒಂಜಿ ಅಕ್ಕ ಅಲ್ತ ಬೊಕ್ಕ ಒಂಜಿ ಅಕ್ಕ. ಸೊ ಅಲೆಗ್ ಏರ್ ಇಷ್ಟ ಬಂದ ಆಲ್ ಐತೆ ಡಿಸೈಡ್ ಅನ್ಪೋಡು ಏರೇನು ಬತ್ ಮುಟ್ಟುವಲ್ಲುಂದ್ಲ ಗೊತ್ತುಜ್ಜಿ. ಸೊ ಬರ್ ಬರ್ಪರತೆ ರೆಡಿ 1 2. ಲಾಯ್ಕಯ್ಯ. ಆಯ್ತು, ಅನಿಶಕ್ಕ ಪಾಡಿ ತೆಂಗಲ್ಲ ಮುಜೇಟ ಅನ್ಸಕ್ಕ ಪಾಡ್ ಬರ್ಚ. ಅಡಗೆ ಹೋಗ್ಬಿನಿ. 1, 2, 3, go. Manvith Kumar first yeah. Manvith first, second Prajna, ಅಲ್ದು ಬಕ್ಕ ಅನಿಶಾ, ಅನಿಶಾ ಥರ್ಡ್, ಬಿನ್ನಿ ಲಾಸ್ಟ್ ಮಾರೆ ಇಂಚ್ ಕೊಟ್ಟು. ಅಮ್ಮೊಂಜಿ ಪೇಂಟೆ ಪೋದ್ ಬತ್ತೇರು. ಸೊ ಕೈಟ್ ಪುರಕ್ಕೆ ಲಾವು ಬಗೆ ಉಂಡು. ಸೊ ದಾದ ಮಾತ ಕಂದೇರು ಕೇನ್ ನೋಡಿತ್ತೆ. ದಾದ ಮಾತ ಕಂದರಮ್ಮ. ಹಾಂ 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 ರಸಮ್ಮ ಆಯ್ತಾ, ಮಸಾಲ ಪೂರ. ಬೊಕ್ಕ ಹಾಂ ಪಾನಿಪುರಿಯಾ? ಹಾಂ, ಚಕ್ಕುಲಿ ಭಾರಿ ಟೇಸ್ಟ. ಬೊಕ್ಕ 50 50 ಬಿಸ್ಕೆಟ್, ಬಾದಾಮ. ಬಾದಾಮ್ ಕಂದಿರು. ಸೊ ಖರ್ಜೂರ ಕಂದಿರು. ಸೊ ಒಂದೇನು ನಿಕ್ಲು ತೂತಾರು ಪೇರು ಪಾರು ಪರೊಂದಿತ್ತೆ ಹಾನು. ಸೊ ದಾಳಿಂಬೆ ಕಂತೇರು. ಓ, ತರಕಾರಿ ಕೆಲವು ಬಗೆ ಉಂಡಿಯಾ. ಮ್ಯಾಂಗೋ ಕೆಲವು ಉಂಡು. ಆಯ್ತು. ಪಿಯರ್ಸ್ ಒಂದಿನ ಸಾಬುನ ಅಂದು ಗ್ರೀನ್ ಆ್ಯಪಲ್ ಅತಾ. ಹಾಂ ಹಾಂ ಹಿಂದಿನ ಹಾಂ ಕ್ರೀಮ್ ಬಿಸ್ಕೆಟ್. ಹಾಂ, ಅನಿಶಾಕ್ ಪಾನಿಪುರಿಯಾ? ಅನಿಶಾಕ್ ಪಾನಿಪುರಿ ಬೊಕ್ಕ ದಾಳಿಂಬೆ ಕಂತೇರು. ಬಜೆಟ್ ದಾರ ಅವಲುಲ್ಲೇರು. ಬಜೆಟ್ ದಾರ ತುಲೆ, ಬಜೆಟ್ ದಾರ ಮೀದ್ ಬತ್ತೇರು. ಹಾಂ, ಒಂದು ಸಾರಿ ಈ ತುಲೆ ಗಾಯ್ಸ್ ಈತ ಅಂದಮ್ಮ ಒಂದು ಜಿನ. ಗಾಯ್ಸ್, ಈತ ಐಟಮ್ ತುಲೆ, ಈತ ಐಟಮ್ಗೆ ಒಂದು ಸಾರ ಅಣ್ಗೆ. ಹಾಂ, ಒಂಜೊಂಜೆ ಪತೋ ಪೋಲು. ಹಾಂ, ಕುಡ ಕೈಟ್ ಮೊಬೈಲ್ ಕುಡ ಓಡ್ತೀನಿ ಅಂದಂದು ಅಲ್ಲಿಗೆ ಇಷ್ಟ ಅವೇ ಜತ್ತದು. ಹಾಂ. Going crazy, but when it's my turn, you feel my touch, I wanna much, that's my emotion. ಗಾಯ್ಸ್, ಇನ್ನಿತ ವಿಡಿಯೋ ಮಸ್ತ್ ಜಾಲಿ ಆಂಡ್. ಎಂಗಲ್ನ ರೂಟೀನ್ ಯಾನ್ ಎಂಚ ಇತ್ತೆ ಇಲ್ಲಡ್. ಸೊ ಆಂಟಿನಕುಲು ಬತ್ತದು ಮಸ್ತ್ ಜಾಲಿ ಆಂಡ್. ಸೊ ಇಂಚಿನ ಆಂಟಿ ನಿಕ್ಲೆಗ್ಲ ತಿಕ್ಕಡ್ ಮಾತೆರೆಗ್ಲ. ಸೊ ಗಾಯ್ಸ್, ಯಾನ್ ಈ ವಿಡಿಯೋನು ಇಡೇಗೆ ಎಂಡ್ ಮಂತೊಂದುಲ್ಲೆ. ಸೊ ನಾದನ್ಪೊಡು. ಲೈಕ್ ಮಲ್ಪಲೆ. ಶೇರ್ ಮಲ್ಪೊಡು. ಸಬ್ಸ್ಕ್ರೈಬ್ ಮನ್ಪೊಡು. ಸೊ ಆಯ್ನಾತ್ ಕಮೆಂಟ್ ಮನ್ಪ್ಲೆ ಎಂಚಾತಂಡೆ ಒಂದು ಲಾಗ್ ಪಂದ್. ಸೊ ಎಂಡ್ ಮನ್ಪು ಕತೆ. ಟಟಾ, ಬಾಯ್.